ಎಂಜಿನಾಂಡ ಎಂಚಿನಾಂಡ? ಬಂಗಾರ ಮೋರಣಿ ಬಿಟ್ಬಿಟ್ಟು. ಬಂದ ಕಡೆಯೋಡು ಅರೆಪು ಪಾಡೋಡು. ಪುಂಡಿ ಮರ್ಚ. ಅವರಾಗಿ ನಮಗೆ ಸಣ್ಣದಿಂದ ಪೆಟ್ಟ ಕೊಡೋದು. ನಿಕಲ್ ಫೋಟೋಶೂಟ್ ಮಾಡ್ತಾರೆ ಬೇಜಿನಿಗೆ ಟೀಮ್ ತಗೊಳ್ ಬಲಿ. Hey guys, Matarega, welcome back to my another new vlog of Common Life Diaries YouTube channel. Guys, ಇನಿ ಕಂಬಳದ ದುಮ್ನಾನಿ, ಕಂಬಳದ ದುಮ್ನಾನಿ ಏಪಲ ವರ್ಷಲ ಇಲ್ಲಡ್ ಸತ್ಯನಾರಾಯಣ ಪೂಜೆ ಪುಡು. ಅಂಚೆನೆ ಇನ್ನಿನ ಸತ್ಯನಾರಾಯಣ ಪೂಜೆ ಉಂಡು. ಅಂಚೆ ಒಂಜಿ ಪ್ರಿಪ್ರೇಷನ್ ಮಾತ ಆವೊಂದುಂಡು. ವನಸದ ಒಂಜಿ ಕರೆಟ್ ದೇವೆರ್ನ ಡೆಕೋರೇಷನ್ ಮಂತೊಂದುಲ್ಲೆರ್, ಕುಡೊಂಜಿ ಕರೆಟ್ ಚಾ ಮೈತೊಂದುಲ್ಲೆರ್, ಬೊಕ್ಕೊಂಜಿ ಕರೆಟ್ ಅಟಿಲ್ದ ಆವೊಂದುಂಡು. ಅಂಚ ಮಾತ ಆವೊಂದುಂಡು. ಶಾರು, ಶಾರು, ಸೇ ಹಾಯ್. ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ಹಾಯ್ ಪಲ್ಲೆ ಬಂಗಾರ. ಹಾಯ್ ಬಲ್ಲೆ. ಮಾತ ವ್ಲಾಗ್ ಇಲ್ಲ ಮೊದಲು ರಂದು ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ನೀವು 100 ರೂಪಾಯಿ ಕೊಡ್ದು ನೋಟ್ ಕೊಡ್ದು. 100 ರೂಪಾಯಿ ಕೊರ್ಪೆ ಹಾಯ್ ಪನ್ಪನ. 50 ರುಪೀಸ್ ಅಂಕಲ್, 50 ರುಪೀಸ್ ಮಾತ್ರ ದೇದೋ. ಐಸ್ ಒಂದು ಪೇಂಟಿಂಗ್ ಒಂದು ತುಲೆ ಒಂದು ಪೇಂಟ್ ಮಲ್ತಿನಾರ್ ಮೇರ್ ಆರ್ಟಿಸ್ಟ್, ಮೇರ್ ಆರ್ಟಿಸ್ಟ್ ಮೋನೆ ರಿವೀಲ್ ಮಲ್ತೊಂದಿಜ್ಜೆರ್. ಅತ್ತ ಇದು ಬ್ಯಾಂಗ್ಳೂರ್ ಚಾ ಅಲ್ಲ, ಇದು ಬೊಟ್ಟು ಚಾ. ಇದು ಕಾಣ್ತಿದ್ಯಾ? ಐಸ್ ಚಾ, ಊರ್ದ ಚಾ. ಹ, ಹ. Zoom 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 zoom. Guys, ಏರು ಬೈದಿನ ಎಂಗಲೆ ಕಂಬುಲಗು ರಡ್ಡು ಏರು, ಒಂಜಿ ತೋರ, ಒಂಜಿ ಸಪ್ರ. ಬಂದ ದೆಪ್ಪಲಿ. ನಾನು ಬೇಲೆಗೆ ಈ ಸಲ ಜನಲತೆ ಇದ್ದೀನತ. ಗೈಸ್, ಇದು ಎಂತ ಇದು? ಇದು ಬಂದ. ಯಾವ್ದಕ್ಕೆ ಬಂದ? ಇದು ಮೂಡೆಗೆ. ಅನುಬಂಧ ಕಲರ್ಸ್ ಕನ್ನಡನ. ಗೈಸ್, ಒಂದು ಎಲ್ಲ ಕಂಬಳಗ್ ಮೂಡೆ, ಮೂಡೆಗ್ ಬಂದ. ಹಾ, ಇದ್ರಲ್ಲಿ ಹಾಕ್ಲಿಕ್ಕೆ ಮೂಡೆ. ಎಂದಲಿ ಬೊಂಡ ಓ ಒಂದು ಉಂತುನೆ ಚಕ್ಕೊತ್ತು ನೆಟ್ಟು ಬಾರಿ ಸ್ಟೈಲ್ ರೀತಿ. ಶೇ ಆಗದೆ ರಡ್ಡು ಉಡುಪಿನಿ, ಶೇ ಆಗದೆ ರಡ್ಡು ಉಡುಪಿನಿ. ಆ ಪಿಂಡು ನಿಂಟಾಯ್ತು ಬೆಲ್ಲ ಕೋಟಿ ಚೆನ್ನಯ್ಯರ್. ಚೂರು. ಚೂರು ಉದ್ದಲ್ಲೇ ರಾತ್ರಿ. ಗುಬ್ಬಿ ನೀ ಇಲ್ಲದೆ ನಾ ಹೇಗಿರಲಿ? ನಾ ಇವಾಗ ಬಂದ ಕಡೆಯೋಡು ಅರೆಪು ಪಾಡೋಡು. ಪುಂಡಿ ಮರ್ಚ. ಏ, ಬಂದ ಗಟ್ಟಿಯಾರ ಬಲ್ಲಿಯಾ, ಈ ಸತಿ ಸ್ಮೂತ್ ಅವಳು. ಫುಲ್ ಮೂಡೆ ಫುಲ್ ಸ್ಮೂತ್ ಆವಡಿ ಸಲ. ಅವರಾಗಿ ನಮಗೆ ಸಣ್ಣದಿಂದ ಪೆಟ್ಟ ಕೊಡೋದು. ಆ. ನೀರು ಹಾಕಿದ್ದಾರೆ. ಬೇಗಿನ ಚೌಕಿ ಕಟ್ಟುನ. ಕಾರಣ ಕೈ ಕುಂಬಾರ ಮಂಡಿ. ಈರ್ವ ಕಾಂಚ ಮೈತನ ದಂಗಂದೆ ಕುಲ್ಲುಣ ಇರಿಗೆ ಏತ್ ನೆರ್ನಲ್ಲ ಇಜ್ಜತಿ. ತೃಪ್ತಿ ಅವಳು ಅವಳದು ಇದಿದೆ ಅಂದೆ. ಏನ್ ನಿನ್ನ ಆರ್ಕೆಸ್ಟ್ರಾನಾ? ಜಿಂಗ್ ಜಿಂಗ್ ಚಿಕ್ ಜಿಂಗ್ ಜಿಂಗ್ ಚಿಕ್ ಜಿಂಗ್ ಜಿಂಗ್ ಚಿಕ್ ಜಿಂಗ್ ಜಿಂಗ್ ಚಿಕ್ ತಂಗಾಳಿ ಇಲ್ಲಿ ನಾನು ಜಿಂಗ್ ಜಿಂಗ್ ಚಿಕ್ ಜಿಂಗ್ ಜಿಂಗ್ ಚಿಕ್. ದೊಡ್ಡನ ಕಾಸ್ಟ್ಯೂಮ್ ಚೇಂಜ್ ಆಡ ನಿಕುಲ್. ಮತ್ತೆ ಯಾರಲ್ಲ ಸೀರೆ ತುತ್ತು ಜರದು ಯಾರಲ್ಲ ತುತ್ತು ಯೋ ಹಿಂಗ ಕ್ಲಾರಿಟಿ ತುಲಿ, ಕ್ಲಾರಿಟಿ ತುಲಿ ಕ್ಯಾಮರಾ. ಗಾಯ್ಸ್, ನಾನು ಎಂಗಲೇಗ ಕಂಬಳ ಮುಗಿದು ನನ್ನ 4 ದಿನ ಒಂಜಿ ವಾರ ಮೂಡೆ ಮೂಡೆ ಮೂಡೆ. ನಾನೊಂಜಿ ನಾನೊಂಜಿ ರಡ್ಡು ಮೂಡೆ ಪಾಡ್ದಲ್ಲಿ ಅಂದಾಯ್ತು. ಆ ಆರಕರ ನನ್ನ ಮುಗಿದಿಜ್ಜ ಬಾರಿ ಡಿಸ್ಕಸ್ ಅಂತ ನಿಗಲ ಏನ ಏತ್ ಗಂಟೆ ಬರ ನಿಗಲೆ? ಟ್ರಾಫಿಕ್ ಜಾಮ್. ಎಂಕುಲ್ಲ ಉಡ್ಪಿಡ್ದೆ ಹೋಯ್ತೀನಿ. ಫುಲ್ ಬ್ಲಾಕ್ ಅದು. ಒಂಜಿ ಬಸ್ ಎಲ್ಲ ಕೂಡ ಬಸ್ ಎಲ್ಲ ಬಿಟ್ಟು ದುಂಪು ದುಂಪು ವಾರೆ ಓ ಬೇದಾಲಜಿ ಪೆಟ್ರೋಲ್ ಪಂಪ್. ಹಾಯ್ ಹಾಯ್ ಸುಶನ್, ಏ ಸುಶನ್ ಚಿನ್ನ ವಾರೆ ಏನ್ ಹಂಗೆ ವಾರೆ ಸುಶಾನ್ ಶಾ ಸೈಕೊಂಡು ವಾರೆ. Looking too good man, nice dressing, super ಉಂಡದ ಅಂಗಿ ಅಂಗಿ ಪ್ಯಾಂಟ್. ಜಿಮ್ ಮಾಡತಿ. ಜಿಮ್ ಬಾಡಿ ಏ ಹಿಂಚ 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 ತೋಜ್ ಮಾರೆ ಜಿಮ್ ಏ. ಏ ದೋಲ ಉಂಡದು. ಏನಿಲ್ಲ ದಾಲ ಉಂಡು ಉಪ್ಪು ನುಂದು. ಹಾ ಕೊರ್ದು ಪೂಜೆ ಬರ್ಪದ ಮತ್ತೆ ಏ ಜ್ಯೋತಕ್ಕ ಆ ಮಾತು ಮಾತು ಕೊರಿಯ ನನಗೆ ಕೊರ್ದು ಬನ್ನಿ ನಂಗೆ ಗೊತ್ತಿಚ್ಚು ಫ್ರೂಟ್ಸ್ ಮತ್ತೆ ಯಾನ್ ಯಾನೆ ಕನಪ ಅರ್ಧ ಅರ್ಧ ಕೆಜಿ ಮಾತ ಕನಪದೆ. ಮೆಟ್ಲಂಡ ಬರ್ತೀರ. ಏನ್ ಏನ್ ಕುಡ ಕುಡ ತಕ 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 ಇಂಚ್ ತಿರ್ಗದ್ ಬಂದವರ ಇಂಚ್ ತಿರ್ಗದ್ ಬರ್ಬೆ. ಕೆಜಿ ಕೇನಲೆ ಕೊಡು. ಏನಿಲ್ಲ ಅಂಡ ಎಂಚಿನ ಅಂಡ? ಬಂಗಾರ ಮೋರಣಿ ಬಿಟ್ಬಿಟ್ಟು ಇದೆ. ಸೇ ಎಂಚ ಆಫರ್ ಓಕೆನಾ? ಮೆಟ್ಲ ಆಪುಂಡಿ. ಮೆಟ್ಲ ಆವಡು ಒಂಜರ ಕೆಜಿ ಕೇಕ್ ಬರೋಡು. 2 ಕೆಜಿ. 2 ಕೆಜಿ ನಾಂಡ ಮೆಟ್ಲ ಹಾಕಣ, ಯಾನ್ ಕನ್ಫರ್ಮ್ ಜವಾಬ್ದಾರಿ ಯಾನಂತ. 2 ಕೆಜಿ. 5 ಕೆಜಿ. 2 ಕೆಜಿ ಗ್ಯಾರಂಟಿ. ತೂನ ಸ್ಟ್ಯಾಂಡರ್ಡ್. ಶಿಶಿನನ್ನೇ ಏನು ಶಿಶಿನನ್ನೇ ಹೂವು? ಚುಚ್ಚುನನ್ನಿ ಚುಚ್ಚುನನ್ನಿ ಅತ್ತ ಸುಶಾನನ್ನಿ. ಏ ಶಾರಿ ಬಣ್ಣ. ಎಂಜಿನಂಬೆ. ಈ ಪರಬು ದಾದ ಬಾಗುಲ್ಯ. ಮಾತಾಡ್ಲಲ್ಲ ಮೋನೆ ಅವ್ರು ತೊಜ್ ಬಾಲ ಸೋಡ ಸರ್ಬತ್ತಾರೆ ಬಕ್ಕ ಬೋದ್ ಬೋದ್ ಕೇರ್ನ ಕೊರಡು. ಅಂದೊಂದು ಆಯ್ನ 10 ರೂಪಾಯಿ ಮಾರಿದಿಗೆ ಬುಡು ಹಾಲು ಬಾಲೆ. ಏನು ಗಾಡಿ ಆಯ್ತು? ದಾ ಗಳೆ ಕಡೆಗೆ ದಾದ ವಿಷಯ. ಅವರಿಬ್ರು ಸೇರಿ. ಅವು ಐದು ಗಾಡಿ. ಬಲೆ ಬಕ್ಕ. ಅಕಲ್ ಅಕಲ್ ಅನ್ಯೋನ್ಯತೆ. ನನ್ನ ಪಾತ್ರೆ ಅಲ್ಲ, ಸ್ಟಾಪ್. ದೋಪ ದೊಡಪ ದೊಡಪ. ಸರ್ವಮಂಗಲಮಾಂಗಲ್ಯೇ ಶಿವೆ. ಅದೇ ವಸಂತನ wife. ಬರಡು ಬರಡ. ಅವ್ನು ನಿಶಾನ್ ಬಿದ್ದದ್ ನೋಡು, ಮುಖ ನೋಡಿ ಅವ್ನ ಮುಖ ನೋಡಿ. ಇಲ್ಲಿ ನೋಡಿ, ನಿಶಾನ್ ನೋಡಿ, ನಿಶಾನ್ ನೋಡಿ, ಮುಖ ನೋಡಿ. ಬಿದ್ದದ್ದು ನಂಗೆ ಸತ್ಯ ನಂಗೆ ಕಣ್ಣಲ್ಲಿ ಮೊನ್ನೆ ಇದ್ರಲ್ಲಿ ಬಿದ್ದದ್ದು. ಸೋಲಗಟ್ಟ ಇಂಚೆ ತೊಂದರೆ ಅಂಚೆ ತಗುದು ಕೇಸಣ್ಣ ಹೊತ್ತು. ಉಂಕು ಛೇ ತಾಯ ಅವಲ್ದೆ. ಶಿವಾದಿ ಶ್ರೀ ಗುರುಭ್ಯೋ ನಮಃ. ಓಂ ಬ್ರಹ್ಮ ವೇದಾಂತ ವಿದೋ ವದಂತಿ ಪರಂ ಪರಂ ಸುವರ್ಣ ಪುಷ್ಪ ದಕ್ಷಿಣಾಂ ಸಮರ್ಪಯಾಮಿ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯ ಕೃಪದ ಕ್ಷಿಪ್ರ ಪ್ರಸಾದನಾಯ ನಮಃ. ಹರೇ ಡಿಪಾರ್ಟ್ಮೆಂಟ್. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯ ಕೃಪದ ಕ್ಷಿಪ್ರ ಪ್ರಸಾದನಾಯ ನಮಃ. ವರ ನೀರ್ಪಾಡ್ಯ ಅನೇನ ಗುರು ಗಣೇಶಾರಾಧನ ಕರ್ಮಣ ಭಗವಾನ್ ಸರ್ವಾತ್ಮಕ ಶ್ರೀ ಪರಮೇಶ್ವರ ಪ್ರಿಯತಾಂ. ಪೃಥ್ವೀತಿ ಮಂತ್ರಸ್ಯಾಮೇರ ಪೃಷೋತಿ ಬ್ರಹ್ಮಣಿಟ್ಟೋ ದೇವತಾ ಸುಬ್ರಹ್ಮಣಾದಿ ಗುರು ದೇವತಾ ಆಸನ ಪ್ರತ್ಯುತ್ಯಾಕಾರಿ ವಿದ್ವಾ ವಿಷ್ಣುನಾಂತಜ ತುಂಚಧಾರಯ ಮಾಂ ದೇವಿ ಪಿತರಂ ಗುರು ಜಾತನ ಪಸರ್ಪಂತು ತೇ ಭೂತಾಯ ಭೂತಾತ್ಮ ಸಂಹಿತಾಯ ಭೂತಾತ್ಮಪ್ರದಾರಾಧ್ಯನ ಗಚ್ಚಂದು ಶಿವಾಜ್ಞ ಭಕ್ತ ಭೂತಾನಿ ವಿಶಾಖಾಂ ಧರ್ಮೀಕ್ಷಾಂ ವಿರೋಧಿನ ಅತದಕ್ಷರಣ ವಿದಕಲ್ಪುಕ್ತ ಪೂಜಾಕ್ರಮ ಸಮಾನ ಭೀಮಾಮರವಾದ ವರಂಧಾಧನ ಗುರುಮಾಧುನ. ಗಾಯ್ಸ್ ಪೂಜೆ ಮಾತಾಂಡು ಒಂಚೂರು ಮೆಲ್ಲ ಒಂತಲೆ ಮಾರಿದ ಪಾತ್ರೆ ಕೇಳೋಡತ್ತ. ಪೂಜೆ ಮಾತಾಂಡು ಅಂಚ ಇನ್ನಿದ್ದೆ ಕಂಬಲದ ಪನಿಗುಲ್ಲಾರೆ. ಸೊ ಇತ್ತೆ ಪನಿಗುಲ್ಲು ನಡೆ ಪೋಯಾರ ಪಿದಾರ್ ತೆಂಕುಲು. ಬಾಕಿ ಯಾರು ಬರ್ಪಿನಕುಲ್? ಬಲೆ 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 ಬಲೆ. ಎಲ್ಗೆ ಹೋಗ್ತಾ ಇದ್ದೀರಾ? ಎಲ್ಗೆ ಹೋಗ್ತಾ ಇದ್ದೀರಾ? ಕಂಬಳ ಇವಾಗ ಶುರು ಮಾಡಿದಾರಾ? ಮತ್ತೆ ಸುಮ್ಮನೆ. ಏ ಶ್ರೇಯಾ, ನನ್ನ ಫುಲ್ಲು ಫುಲ್ ಫ್ಯಾಮಿಲಿ ಇಲ್ಲೇ ತಂದಿದ್ದೆ. ಪನಿಗುಲ್ಲಾರ ಪನಿಗುಲ್ಲಾರ ಪೋಪಿನಿ ಗಾಯ್ಸ್. ನಿಗಳಿಗೆ ಪನ್ನಾಗ ಹೆಚ್ಚು ಜನಕ್ಕೆ ಅಂತೆಂದು ಪನಿಕುಲ್ಲು ಪಂಡ ಇಂಚಿನ ಅಂಚ ಬಂದು ಕಂಬಳದ ದುಮ್ಮುನಾನದ ದಿನ ಉಂಡತೆ. ರಾತ್ರಿಡು ಅಲ್ಪ ದೋಲ್ ಮತ್ತು ಬೊಟ್ ಬೊಟ್ಟೊಂದು ಉಪ್ಪೇರು. ಅವು ರಾತ್ರಿ ಹಿಡ್ದು ಪುಲ್ಯ ಮುಟ್ಟಲ್ಲ ದೋಲ್ ಬೊಟ್ಟೊಂದು ಉಪ್ಪೊಡ್ಗೆ ಪಣ ಅಂಚ ಪನಿಕುಲ್ಲು ಪನ್ಪಿನ ಐಕೆಂಕುಲು. ಬಕ್ಕ ಅವು ದಾದ ಕ್ರಮ ಉಂಡಾಯ್ತು ಪಂಡ ಕಾಂಡೆ ಅವು ಏರ್ ದೋಲ್ ಬೊಟ್ಟೊಂದು ಪುನ ಅಕುಲು ಅಕುಲು ಎರಡು ಜನ ಕರೆಕ್ ಜತ್ತದು ಎರು ಗಿಡ ತಿಲಕ ಗಿಡ ಪರಂಡು ಅಕುಲೆ. ಅಂಚ ಈಗ ಪನಿಕುಲ್ಲು ಪನ್ಪಿನಿ. ಅಂಚ ಎಂಗುಲು ಪೋಪಿನಿ ಪನಿಕುಲ್ಲಾರೆ. ಬೊಕ್ಕ ಅಲ್ಪ ಅಂತ ಸಂತದಕುಲು ಮತ್ತೆ ಪಾಡ್ದು ಉಪ್ಪೇರತ್ತ ತೂಕ ಬಂದು. ಓಡು ಅದು ನಿಕಲ್ ಮತ್ತೆ ದೂರತ್ತೆ. ಏನಕ್ಕೆ ಸೆಲ್ಲಂಚಿ ಮೂಲ 24 ತಾರೀಕಿಗೆ ಮಂಗಳವಾರ ಶಿವದೂತೆಗಳಿಗೊಂಡು ಬಲೆ ಮಾತಿರಲ್ಲ. ಮುಲ್ಕಿ ಸೀಮೆ ಅರಸು ಕಂಬಳ 24/12. ಒಂದು ಕಂಬಳದ ಕಂಡದ ದುಮನಾಡಿದ ನೈಟ್ ವ್ಯೂ. ಅವು ಸುವೀಕ್ಷಣ ಕುಜಲ್. ಬಲ್ಲ ತೀರ್ಥ ನಡಪೆ ಬರ್ತದ ಬಾಡುವ. ಹಾಯ್ ಕಂಬಳ, ಹಾಯ್ ಕಂಬಳಗೆ. Hi guys. ಸೋಡ ಸರ್ಬದ್ದಾರ್ ಬೈದೀರ್. ಕಂಬಳದ ಕರೆ ಪಡ್ಡ ಇಲ್ಲ ಮುಡ ಇಲ್ಲ ಸಜ್ಜಾತನ್. ಬಾಡ ಅರಸನ ನಲಿಪುಣ ಅರಸನ ಕೀ ಕೊಡ್ತೀನಿ. ಟನ್ ಟಡನ್ ಟನನನ. ಆಯ್ ಶಾಬಾಷ್. ನಿಕಲ್ ಫೋಟೋಶೂಟ್ ಮಾಡ್ತಾರೆ ಬೇದಿನ ನಿನಗೆ. ಎನ್ನ ಸ್ಟೇಟಸ್ ಕಂಡು ಬೇರ್ಗ್ಯಾರಿ. ಯಾನಿತ್ತೆ ಉಂದೆ ಪಾರ್ದಿತ್ತೆ ಇಂಚಿನ ಮನ್ಪಿನೈಕ್ ಏರುತ್ತ ಏರುತ್ತ ಕರೆ ಕರೆತ ಏರುತ್ತ ಕರೆಗೆ ಕಂಬಳದ ಕರೆತ ಫೋಟೋ ಪಾರ್ದಿತ್ತೆ ಸ್ಟೇಟಸ್. ಅವೇನ ಸಂಧ್ಯಕ್ಕ ಕಂಡು ಬೇರ್ಗೆ ಪಂದಾರ್ ಕಂಡೀರಿ. ಏತೊಂಜಿ ನೀ ಎತ್ತರಿ ಕಂಡು ಕೂಡ ಕಂಡು ಪನ್ಪೀರಿ. ಗಾಯ್ಸ್ ಇತ್ತೆ ತೂಲೆ ಮತ್ತೆ ಮುಲ್ಪ ಸಂತಂಡ ತಿತ್ತನೆ ಸುರು ಮಲ್ಪೀರು ಮಕ್ಕಳಿತ್ತೆ 20 20 ಬಂದೊಂದು. ಯಾನ್ ಯಾನ್ ಪಂಡದು ಒಡೆ ಪೋಯ್ ತುಲೇಂದೆ ಇತ್ತೆ ಅನ್ಕೆ ಅನ್ನ ಬೊರ್ಚಿ ಬೊರ್ಚಿ ಬಂದಿರಿ ತುಲ ಮೂಲು ಫುಲ್ಲು ಸಂತೆಡ್ ಮುರ್ಕುದೀರ್. ಏರೈತೆ ಬೊರ್ಚಿ ಬೊರ್ಚಿ ಬಂಡೀರು. ಯಾರೈತೆ ಬೊರ್ಚಿ ಬೊರ್ಚಿ ಬಂಡೀರು ಏರಾಗಿ. ಯಾವ ಮಾರ್ಯಾರ ಯಾವ ಎಲ್ಲ ಕಂಬಳ ನನ್ನ ಶುರು ಅವಡು ಮಕ್ಕಳ ಶಾಪಿಂಗ್ ತೂದು ಸುಶಾ ಮಂಡೆ വെച്ച ಮಗ ಇದಾಯ ಮಂಡೆ ಮಂಡೆಗಿರುವನು. ಅರಮನೆ ತೋಜಂತಲೆ ಅರಮನೆ ಸುಮಕ್ಕ ಕಾಸು ಕಂದಿದ್ದೀರ ಅಂಚ ಪಾಪ ಹೊರ್ತಿ ತೋಂದಿ ಟೆನ್ಷನ್ ಮಂತಂದಿಲ್ಲೇರಿ. ಯಾನ್ ದಾದ ಮಲ್ಪುನ್ ಮಕ್ಕಳು ಇದ್ದೆ ತನಂದಿಲ್ಲೇರು. ಸುಮಕ್ಕನಕ್ಕೆ ಮೈಂಡ್ ವೈಸ್. ಒಂದು ಮುಲ್ಕಿ ಸೀಮೆ ಅರಮನೆ. ಡ್ಯಾನ್ಸ್ ಮಾಡ್ನಗಳು ಏರ್ಲುಲ್ಲಾರ? ಏ ಒಂದು ಪದ್ಯ ಡ್ಯಾನ್ಸ್ ಮಾಡ್ಬಾರ ಜನ ಬೋಡು. ನಾಗನಂಟಿ ನಾಗನಂಟಿ ಎಲ್ಲಿದ್ದರು ಈ ಕೂಡಲೇ ವೇದಿಕೆಗೆ ಬರಬೇಕು ಡ್ಯಾನ್ಸ್ ಮಾಡ್ಲಿಕ್ಕೆ. ಇದಕ್ಕೆ On spot performance. ಕೆಸಂಟಿ ಮಲ್ಪರೆ ನಿಕ್ ಡ್ಯಾನ್ಸ್. ಅದು ಈ ಈ ರೀತಿ ಒಡೆ ಡ್ಯಾನ್ಸ್ ಬರ ಯಾರು ಬ್ಯಾಂಡ್ ಮಾಡ್ತೀನಿ ಯಾರು ಸೆಟ್ ಮನ್ ಬರ ಎತ್ ಪಡ್ತಾವ ಬೋಡ ಅನ್ಕೇಳಿ. ತೃಪ್ತಿ ದೀಪಿನಾಗ ಕೆಬಿ ತಗೋ ಪುದಾರಿ ತೃಪ್ತಿ ದೀಪಿನ ಆತ ಮಲ್ಲ ಕೆಬಿ ತಗೋಲ ತೋಜಿರದ್ದು ತೃಪ್ತಿ ದೀಪಿನ ಕೆಬಿ ತಾನು. ದಾದಾ ಮರ್ಲು ಹೊತ್ತು ನಗಲಿ. ಓ ದೇವರೇ ಭಗವಂತ, ಯಾ ನೈಟಿಂಗ್ ಚ ಪೋಲಿ ಡೈ ಹಾಕುದು ಡ್ಯಾನ್ಸ್ ಟೀಮ್ ತಗೊಳ್ ಬಲಿ. ಏ ಸ್ಟೇಜ್ ಖಾಲಿ ನನ್ನ ಬರಂದಿದ್ದೀರಿ ಎಲ್ಲ. ಹಾ ಡ್ಯಾನ್ಸ್ ರೆಡಿ ಆವಂದಿಲ್ಲ ಯಾರು ಬ್ಯಾಂಡ್ ಮಾಡ ಅಂತದೆ ಮೊಲೆಗೆ ಒಂದು ಶುರುವಾಯ್ ನಿನ್ನ ಯಾರು ಬ್ಯಾಂಡ್. ಸುಖ ದುಃಖವ ಕೋಟಿ ಸುಗುಣ ಗಗನವ. ಪೋಯ್ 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 ಅಂಚಿ ಅಂಚಿ ಇರುವ ಇರುವ ಇರುವ. ಕೇವಲ 20, ಏನೇ ತಗೊಂಡ್ರೆ 20. ತೃಪ್ತಿ ತೃಪ್ತಿ ಸುವರ್ಣ ಅವಕಾಶ 20ಕ್ಕೆ ಎಲ್ಲಾನು 20. I love Kambala, ನಮ್ಮ ಕಂಬುಲ ನನ್ನ ದುಂಬುಲ. ಒಂದು ಅರಮನೆ. ಹಾ ಬಲೆ ಉಂಟ್ಲೆ. ಸೀಸಲದ ಪನಿಕುಲ್ಲು ಮಸ್ತ್ ಡಿಸಪಾಯಿಂಟ್ ಆಂಡ್ ಇಂಕ್ ಇಜ್ಜೇರು ದೋಲ್ ಬಟ್ ದೋಲ್ ಬಟ್ ಒಂದು ಇಜ್ಜೇರು ಏರ್ಲ ಇಜ್ಜೇರು ಮಸ್ತ್ ಬರ್ತು ಉಂತಿಯಾ ಫುಲ್ ನಾಡಿಯ ತಿಕ್ಕಿಜೇರು. ಸೊ ಆಯ್ತಾ ವ್ಲಾಗ್ ವೀಡಿಯೋ ಎಲ್ಲ ಪಾಡ್ರೆ ಆ ಒಂದು ಇಜ್ಜೆ ಇಂಕ್ because ಅವು ಅಕುಲು ಇಜ್ಜ ಅಂಡ್ ಆಯ್ತು ಇಲ್ಲ ಬೋಂದಿಲ್ಲ ಇಂಕುಲು ನಾನು ಬೋದು ಜಪ್ಪುನು. ಸೊ ಇನ್ನಿತ ಈ ಕಂಬಳದ ದುಂಬುನಾನಿದ ವ್ಲಾಗ್ನ ಇಡೆಗೆ ಮುಗಿತೊಂದಿಲ್ಲ. ನೆಕ್ಸ್ಟ್ ಎಲ್ಲದ ವ್ಲಾಗ್ ಕಂಬಳದ full starting the morning the rituals ಇರ್ತದೆ ಪತ್ತಿನ ಮಾತೆಲ್ಲ ಪಾಡುವೆ. ಸೊ ಇನ್ನಿತ ಈ ವ್ಲಾಗ್ ಇಡೆಗೆ ಯಾರು ಮುಗಿತೊಂದಿಲ್ಲ. ಲೂಸು. ಸೊ ಯಾರು ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಆಯ್ನಾತ್ ಬೇಗ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ, ಅಂಚನೆ ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ. Thank you so much ಮಾತಾಡಲ್ಲ. ನೆಕ್ಸ್ಟ್ ಬ್ಲಾಗ್ ಹುಡುಕಿವೆ ಅದೇ ಬಾಯ್ ಬಾಯ್.